ಅಲ್ಲಿ ಹೋಗಿ ನೂಲು ಹಾಕಿದ್ರೆ ಆಯ್ತು, ಟೈಮ್ ಪಾಸ್ ಆಗ್ತದೆ ಒಳ್ಳೆ. ಅಲ್ಲ, ಅವು ನೂಲು ಅವು ಪೂರ ಕಂತೆ. ನಮ್ಮ ಇನ್ನೇನು ನಿಕ್ಲೆಗ್ ಪೊಸಾತಾದ ಒಂಜಿ ತೋಷ್ಪಾದ ಪಂದ್. ಇಂದು ಬೀಡಿದ ಬ್ರೆಂಚ್ ಅಂಚ ಒಂಜಿ ಮುಲ್ತೊಂಜಿ ಇರಪ್ಪಗೆರ ಕೊನದು. ನಿಕ್ಲೆ ಬೀಡಿ ಕಟ್ಟುನ ಇಂಚ ಅಂತ ತೋಷ್ಪಾದ. ಹೂ, ಬೀಡಿ ಇಂದು ಇಂಚ ಉಪ್ಪುಂಡು ಬೀಡಿ. ಇತ್ತೆ ಈರೆಗ್ಲ ಗೊತ್ತು ಇಜ್ಜತೆ ಇಂಚ ಉಪ್ಪುಂಡು. ನೀನು ಎಂಚ ಕಟ್ಟುನು, ಎಂಚ ಕತ್ತೆ ಅನ್ನೋದು ಪೂರ ಮುಲ್ತುಡ್ದು ಇರಪ್ಪಗೆರ ಕೊನದು ಕಟ್ಟದು ತೋಷ್ಪಾವೆ ನಿಕ್ಲೆಗ್. ನೆಟ್ಟೆ ಪೂರ ದಿನದೇ ಇದಿನಕ್ಲು ಉಲ್ಲೇರ್ ಅತೆ. ದುಂಬು ಪೂರ ಇತ್ತೆಲ್ಲ ದೆಪ್ಪುಜರೆ. ಇತ್ತೆ ಏತುಂಡು ಸಾರಾಗ್? ಅಂದೆ ಒಪ್ಪೋ ಎನ್ನಮ್ಮ ಕಟ್ಟುನಾಗ 75 ರೂಪಾಯಿ. ದುಂಬು ಕಮ್ಮಿ ಇತ್ತೆಚ್ಚೆ. ಅತ್ತೆ, ಅಣ್ಣ, ಇತ್ತೆ ಅದೇ ಕೊರ್ಲುಲ ಅವಡೋಡ ಅದೇ. ಅದೇ ಸೋಕಲ ಕಟ್ಟಲ. ಇರತ್ತೈನ್ ಬೀಡಿದ ಕಟ್ ಬೊಕ್ಕಲ ಗಣೇಶ ಬೊಕ್ಕಲ ಪೊರ್ಲ ಅವಡತೆ. ಇರಗ ದಿನ ಕೇತ್ ಬೀಡಿ ಹಾಕೊಂಡು. ಹೆಚ್ಚಿನ 500 ಬೀಡ್ಲ ಆಪುಜಿ. ಇತ್ತೆ ಇರುತ್ತ ಬರ್ತಾ ಇವಾಗ ಆಂಡ ಇರ್ನ ಇತ್ತೆ ನಮ್ಮ ಪುರ ಅದೇ. ಅಂದಂದು ಅನ್ ಮಲ್ತದೆ. ಅದೇ ಇಂಬೇರ್ ಸುಮಾರು ವರ್ಷ ಹೊಡ್ದು ಇಂಚು ಉಲ್ಲೇರು ಅದೇ. ಏತ್ ವರ್ಷ ಅಂದೆ? 76 ಬೇರೆ ಸೇರಿದೆ. ಅಲ್ಲ, 76 ಬೆಲೆ ಸೇರಿದೆ. ಒಂಜಿ ಕಚ್ಚಿ ಇರಲ್ಲ, ಒಂಜಿ ಪುಗೇರಲ್ಲ, ಒಂಚೂರು ನೂರ್ಲ ಕೊರಿಯರೆ. ನಮ್ಮ ಪೋದು ನೇನು ಎಂಚ ಕಟ್ಟುನು ಬಂದು ತೂಕ. ಎನ್ನ ಅಮ್ಮ ಕಟ್ಟುತ್ತಿದ್ದೆ, ಎನ್ನ ಅಜ್ಜಿ ಪಿಚ್ಚಿ ಕಟ್ಟುತ್ತಿದ್ದೇರು. ಅಕ್ಲೆ ಕಂಡದ ವೇಲೆ ಇತ್ತನತೆ. ಎನ್ನ ಅಮ್ಮ ಕಟ್ಟೊಂದಿತ್ತೇರು. ಅಂಚ ಯಾ ಯಾನ್ ಅಮ್ಮನೊಟ್ಟಿಗೆ ಒಂಚೂರು ಕಲ್ತದೆ. ಎನ್ನ ನೆಗ್ದಿಗೆ ದಾಲ ಗೊತ್ತುಜಿ. ನಿಕ್ಲೆಗ್ ಒಂಚೂರು ಎಂಕ್ ನೆನಪುಂಟು ಇಜ್ಜನ ಎಂಕ್ಲ ಗೊತ್ತೇ ಇತ್ತೆ. ಅಣ್ಣ, ತೂಕ, ಎಲ್ಲ ಕಟ್ಟುದೆ ಅದಿರೆ ಕಣ್ ತೋಷ್ಪಾವೆ. ಎಂಚ ಅದನ್ನು ಕನೋಡು. ಹೌದೇ? ಇರ್ನ ಇಲ್ಲ, ಇರ್ ಮಾತ್ರ ಕಟ್ಟುನಾ ಅಂದೆ. ಆ ಇರಗೆ ಎಲ್ಲ ಪನ್ಬೇರೆ ಎಲ್ಲ ಜೋಕುಲ್ ಮೀನಿಂದ ಬರ್ತದೆ ವಿಡಿಯೋ ಟಿವಿ. ನಮ್ಮ ನಮ್ಮನ್ನೆ ಬಂದು ನಮ್ಮ ಹೋಟೆಲ್ದ ಗಿರಾಕಿ ಮುಲ್ಪ ಬತ್ತಿನೇಡ್ರಿ ಇಂಚ ನಮ್ಮ ಹೋಟೆಲ್ ಬರ್ಬೇರೆ. ಏತ್ ವರ್ಷ ಇಂಚ ನಮ್ಮ ಹೋಟೆಲ್ ಚಾ ಬರ್ಪಾರ? 15 ವರ್ಷ. 15 ವರ್ಷ ಇಂಚ ಚಾ ಬರ್ಪೇರ. ಓಕೆ, ಬರ್ಪೆ. ಇರಪುಗೆರ ಕೋಡೆ ಕನೆದುಂಡು. ಕೋಡೆ ತುಯ್ಯಾರತ ಕೋಡೆದ ವ್ಲಾಗ್. ಬಯ್ಯ ಬತ್ತು ಪೊಳಲಿ ಪೋದು ಬೊಕ ಪೂರ ಪೋದು ಬನ್ನ ಬೀಡಿ ಕಟ್ಟರ ಐತಿ. ಇನ್ನಿತ್ತ ಬೀಡಿ ಕಟ್ಟುಗ ತೋಷ್ಪಾವೆಂದೆ. ಇರೆ ಪುಗೆರ ನೂಲು ಕೊಡ್ತೇರು. ಬಲೆ, ಬೀಡಿ ಕಟ್ಟೆ ಶುರು ಮನ್ಪುಗ. ಉಂದು ಗೊತ್ತಿಪ್ಪು ಕೆಲವೆರೆಗ್ ಪೂರ ಗೊತ್ತಿಪ್ಪು ಉಂದು. ಕೆಲವೆರ್ನ ಇಲ್ಲಡ್ ಪೂರ ಇತ್ತೆಲ್ಲ ಕೆಲವೆರ್ ಪೂರ ಕಟ್ಟೊಂದು ಇಪ್ಪೆರ್. ಆಂಡ ಗೊತ್ತಿ ಜನಕ್ಲೆಗ್ ಒಂಜಿ ತೋಜ್ಪಾಯಿಲ ಕಾಪುಂಡತ ಪಂದ್ ಈ ವಿಡಿಯೋದ ಉದ್ದೇಶ. ಇಂದು ಇರೆತ ಗಚ್ಚಿ ಇಂದು ಪನ್ಪೆರ್. ಇಂಚ ಉಪ್ಪುಂಡು. ಇಂಚ ಒಂತೆ ಇರೆನ್ ಇಂಚ ಒಂತೆ ತಿರ್ಗಾದ್ ಒಂತೆ ಇಂಚ ದೀದ್ ಉಪ್ಪೆರ್. ಒಂತೆತ ಕಡೆ ಇಂಚ, ಒಂತೆತ ಕಡೆ ಇಂಚ, ಇಂಚ ಉಪ್ಪುಂಡು ಗಚ್ಚಿ. ಇಂದೆಕ್ ಗಚ್ಚಿ ಇಂದ್ ಪನ್ಪೆರ್. ಅಂಚನೆ ಇಂದೆಕ್ ನೂಲ್ದ ಕಲ್ಲಿ ಇಂದ್ ಪನ್ಪೆರ್. ಕಲ್ಲಿ ಬೊಕ ಪಾಂಟೆ ಪನ್ಪಂಡ ಮಸ್ತ್ ನೂಲು ಕೊರಿಯೆರ್ಡ ಒಂಜಿ ವಾರಗಾಪುನಾತ್ ಏಲ್ ಕಲ್ಲಿ ಕೊರಿಯೆರ್ಡ ಐಕ್ ಪಾಂಟೆ ಅಂದ್ ಪನ್ಪೆರ್. ಇಂಚ ಒಂಜಿ ಕೊರಿಯೆರ್ಡ ಐಕ್ ಒಂಜಿ ಕಲ್ಲಿ ಇಂದ್ ಪನ್ಪೆರ್. ಬೊಕ ಉಂದು ಪುಗೆರೆ, ಇಂದು ಗೊತ್ತಿಪ್ಪು. ಬೊಕ ಉಂದು ಕತ್ತೆರಿ. ಉಂದು ಅಚ್ಚಿ. ಉಂದು ಈ ಅಚ್ಚಿನಿ ಇಂದೆಕ್ ದೀದ್ ಇರೆ ಕತ್ತೆರೊಡು. ಬೊಕ ಇಂದು ಉಂದು ಕುತ್ತು ಪಂದ್. ಬೊಕ ಉಂದು ಸೂಪು ಪನ್ಪೆರ್. ಇಂದೆ ದುಂಬು ಪೂರ ಇಂಚಿನಟೆ ಕಟ್ಟೊಂದಿತ್ತಿನಿ ಸೂಪು ಪಂದ್. ಇತ್ತೆ ಪೂರ ಪ್ಲಾಸ್ಟಿಕ್ದ ಪೂರ ಬೈದುಂಡು. ಆಂಡ ದುಂಬು ಪೂರ ಇಂಚಿನಟೆ ಕಟ್ಟೊಂದಿತ್ತಿ. ಕೆಲವೆರ್ ಇಂಚಿನ ಬಾಳಿಕೆ ಬರ್ರೆ ಬೋಡಾದ್ ಇಂದೆಕ್ ಒಂತೆ ಅಂಬಿ ಪೂಜೊಂದಿತ್ತೆರ್. ಅಂಬಿನ್ ತೆಲಿಟ್ ಕಲತ್ತುದು ಪೂಜೊಂದಿತ್ತೆರ್. ಅಪಗ ಒಂತೆ ಗಟ್ಟಿ ಬರ್ಪುಂಡು. ಆಂಡ ಇಂದೆಟ್ ಡೈರೆಕ್ಟ್ ನೆಟ್ ಉಂದು ಮನ್ಪೆರೆ ಆಪುಜಿ ನಮಕ್. ಬೀಡಿ ಪುಗೆರೆ ಪಾಡ್ರೆ ಆಪುಜಿ, ಇರೆ ಕತ್ತೆರೊಲಿ. ಐಕ್ ನೆತ್ತ ಮೇಲುಗ್ ಒಂಜಿ ಪೇಪರ್ ಪಾಡೊಡು ಆಪುಂಡು. ಬಲೆ, ಸುರೂಕು ನಮ ಇರೇನುಂಡತೆ ಇಂದೆನ್ ಕತ್ತೆರೊಡು. ಒಂಚೂರು ನೀರುಗು ಮುರ್ಕದ್ ತಲಿಪೊಡು. ಇಂಚ ತಲ್ತ್ ದೀವೊಡು. ಕೆಲವೆರ್ ದಾದ ಮನ್ಪೆರ್ ಪಂಡ ಡೈರೆಕ್ಟ್ ಅಂಚನೆ ಕತ್ತೆರ್ವೆರ್. ಬೊಕ್ಕ ಕತ್ತೆರ್ದ್ ಆಯಿ ಬೊಕ್ಕ ನೀರು ತಲ್ತುದು ಅಟ್ಟಿ ಮಲ್ತುದು ತಾಟ್ ಇಂದ್ ಕಟ್ ದೀಪೆರ್. ಅವು ಬೊಕ್ಕ ಪನ್ಪೇನ್. ಕೆಲವೆರ್ ಇಂಚನೆ ಕತ್ತೆರ್ವೆರ್, ಕೆಲವೆರ್ ನೀರುಡು ತಲಿತುದು ಕಟ್ಟುವೆರ್. ಒಟ್ಟಾರೆ ನೀರು ಹೆಚ್ಚಾಯೆರೆ ಬಲ್ಲಿ. ಹೆಚ್ಚಾಂಡ ಬೀಡಿ ಬ್ರಾಂಚ್ ಬೀಡಿನ ಪಿರಾನೆ ಕೊರ್ಪೆರ್. ಓಕೆ, ಸುರು ಎಂಕ್ ಚೂರು ಇಂದೆನ್ ಅಂಚನೆ ಕತ್ತೆರ್ಂಡ ಪೂರ ಪರಿದ್ ಪೋವು. ಐಕ್ ಯಾನ್ ಒಂಚೂರು ನೀರು ಮುರ್ಕಾದ್ ತಲಿತ್ ಇಂದೆನ್ ಕತ್ತೆರ್. ಬಲೆ, ನೀರುಡು ಮುರ್ಕಾದಿ ಎಂಚ ಅಂತ ತೋಜ್ಪಾವೆ. ಯಾನ್ ಇಂಚ ಪೈಪುಗು ಪತ್ತೊಂದುಲ್ಲೆ ಪಂದ್ ಪೈಪು ಪತ್ತೆರಿಜ್ಜಿ. ಜಾಸ್ತಿ ಆಂಡ ಬೀಡಿ ಪಿರಾನೆ ಕೊರ್ಪೆರ್. ಇಂಚ ಪೈಪು ಪತ್ತುನಲ್ ಇಂಚ ಸಮ ಇಂಚ ಕುರ್ತುದು ದೀವೊಡು. ನೀರ್ದ ಮಸ್ತ್ ಪಸೆ ಇಪ್ಪೆರೆ ಬಲ್ಲಿ. ಚೂರು ಚೂರು ಒಂಜಿ ಪನಿ ಪನಿ ಇತ್ತುಂಡ ಯಾವುಂಡು. ಇಂದೆತ ನೀರುಡು ಮುರ್ಕದ್ ಕಂತಿ ಬೊಕ ಇಂಚ ತೊಟ್ಟೆಡ್ ಪಾಡ್ ದೀವೊಡು. ಇಜ್ಜಿಂಡ ಅವು ನಮ ಬುಡ್ಪದೆ ದೀಂಡ ನುಂಗುಂಡವು. ಐಕ್ ಇಂಚ ತೊಟ್ಟೆಡ್ ಪಾಡ್ ದೀಂಡ ಸಾಫ್ಟ್ ಆಪುಂಡು. ಒಂಜಿ 15 20 ನಿಮಿಷ ದೀವೊಡು. ಬೊಕ ಕತ್ತೆರೆ ಡೈರೆಕ್ಟ್ ಇಂದೇಟೆ ಕತ್ತೆರೊಲಿ. ನನ ಇತ್ತೆ ಕತ್ತೆರ್ಗ ಯಾನೊಂದು ಮಸ್ತ್ ಪೊರ್ತು ದೀಪುಜಿ. ಕತ್ತೆರ್ನ ಎಂಚ ಪಂಡ, ಇತ್ತೆ ನಮ ನೀರುಡು ಮುರ್ಕದಾಯಿ ಬೊಕ್ಕ ಮೂಲು ಕತ್ತೆರೆ ಸುರು ಮಲ್ತ. ಈ ಅಚ್ಚಿಗಿಂಚ ದೀದ್ ಕತ್ತೆರುನು. ಕೆಲವೆರ್ ಬಾರಿ ಸೋಕು ಮಂತ್ ಕತ್ತೆರ್ವೆರ್ ಇಂಚ ನರ ಪೂರ ತಪ್ಪಾವೆರ್. ಈ ಎಲ್ಲೆಲ್ಲೆ ಇರಾಂಡ ನೆಟ್ ನರ ತಪ್ಪಾಯೆರೆ ಆಪುಜಿಂದೆ. ಯಾನ್ ಬಾರಿ ಕೋಡೆ ಮುರಣಿ ಬೀಡಿ ಕಟ್ಲಕ ಕತ್ತೆರೊಂದುಲ್ಲೆತ ತೂಲೆಗೆ ಕಲ್ತಿನ ವಿದ್ಯೆ ಮರಪುಜಿ ಪನ್ಪುನ ಐಕೆ ಓಲ. ಯಾನೊಂದು ಏಪ ಕಲ್ತುದಿನ ಯಾನ್ ಟೆಂತ್ ಉಪ್ಪುನಗನ ದಾನ್ನ ನೈನ್ತ್ ಟೆಂತ್ ಆವು ಅಪಗ ಕಲ್ತುದಿನ ತೂಲೆ ಇತ್ತೆಲ ಆಪುಂಡು ಪಂಡ ಪಂಡ ಇಂಚ ಆಯುಷ್ ಎಲ್ಲಿ ಉಪ್ಪುನಗ ಅಲ್ಪ ನೇಬರ್ನಕುಲು ಪೂರ ಕಟ್ಟೊಂದಿತ್ತೆರ್ ಅಕಲ್ನ ಕೈತಲ್ ಇಂಚ ಕುಲ್ದು ತೂದು ಪೂರ ಇತ್ತೆಲ ತೂದು ಪೂರ ಅಭ್ಯಾಸ ಉಪ್ಪುಂಡತ ಅಂಚ ಅವು ಕಲ್ತಿನ ಮರಪುಜಿ. ಬೊಕ ಯಾನ್ ದುಂಬು ಅಮ್ಮಗ್ ಇರೆ ಕತ್ತೆರ್ದ್ ಕೊರ್ಂಡ ಒಂಜಿ 50 ಪುಗೆರೆಡ್ ಏತ್ ಆವೊಡು ಪಂದ್ ಉಂಡು. 50 ಪುಗೆರೆಡ್ 50 ಪುಗೆರೆ ಕೆಲವೆರ್ 50 ನೂದು ಕೊರ್ಪೆರ್, ಕೆಲವೆರ್ ಪಾವೊಡು ಪಾವೊಡು ಕೊರ್ಪೆರ್, ಒಂಜಿ ಪಾವು ರಡ್ಡ್ ಪಾವು ಉಂದು. ಐಟ್ ಏತ್ ಒಂಜಿ 50 ಗ್ರಾಮುಡು 300 ಬೀಡಿದ ಅನ್ನ ಆವೊಡು. ಯಾನ್ ಇರೆ ಕತ್ತೆರ್ಂಡ ಉಂಡತೆ ಅಮ್ಮಗ್ 400 450 ಬೀಡಿ ಬರೊಂದಿತ್ತುಂಡು. ಪಂಡ ಯಾನ್ ಆತ್ ಸೂಕ್ಷ್ಮಡ್ ಕತ್ತೆರ್ದ್ ಕೊರ್ಪುನೆ, ಎನ್ನ ಇಂಚ ಚೂರು ಮಲ್ಲ ಮಲ್ಲ ಉಪ್ಪುಜಿ. ಯಾನ್ ಇರೆ ಕತ್ತೆರ್ದ್ ಪೂರ ಕೊರೊಂದಿತ್ತೆ ಅಮ್ಮಗ್, ನೂಲು ಪಾಡೊಂದಿತ್ತೆ, ಇರೆ ಕತ್ತೆರ್ದ್ ಕೊರೊಂದಿತ್ತೆ, ಬೀಡಿಲ ಕಟ್ಟೊಂದಿತ್ತೆ. ಬೀಡಿ ಮಾತ್ರ ಫಸ್ಟ್ ಫಸ್ಟ್ ಅತ್ ಬೊಕ್ಕ ಬೊಕ್ಕ ಶಾಲೆ ಪೋನಾಗ ಕಟ್ಟು ಇರೆ ಕತ್ತೆರೊಂದು ನೂಲು ಪಾಡೊಂದು ಪೂರ ಇತ್ತೆ ರಜೆಟ್. ಬೊಕ್ಕ ಬೀಡಿ ಕಟ್ಟೊಂದುಲ್ಲೆ ತೋಜುಂಡ ನಿಕ್ಲೆಗ್? ಬೀಡಿ ಕಟ್ಟೊಂದುಲ್ಲೆ, ಬೀಡಿ ಕಟ್ಟನತ್ತು ಇರೆ ಕತ್ತೆರೊಂದುಲ್ಲೆ. ಇಂದು ಚಿನ್ನ ಒಂಚೂರು ನೀರು ಕಂತ ಕೊರು. ನಾನು ಒಂಜಿ ಲೋಟೆ ಅತ್ತು ಮಾರೆ, ಒಂಜಿ ಚೂರು ಕಾಲು ಲೋಟೆ ಯಾವು. ನಾನು ಒಂಜಿ ಲೋಟೆ ನೋಡ್ಚಿ ನೀರತ್ತು ತಲಿಪೆರೆ. ಸೊನ್ನಾ ಸೊನ್ನಾ ಅದೇ ನಾನೇ ಅಪ್ಪ ಬೀಡಿ ಕಟ್ಟೊಂದುಂತು ಮೊಲೆ ಗೊತ್ತಿಪ್ಪಂದ ಅದಂದೆ. ಅತ್ತೆ ನಾನು ಏತು ಫಾಸ್ಟ್ ಕತ್ತಿರೊಂದುಲ್ಲೆ. ಇಂಜ ನೀರಿಲ್ಲ ಆಂಡ ಒಂಜಿ ಗಚ್ಚಿ ಅವಾರ್ ನಮ್ಮ ಗುರ್ತದಾರ ಗುರ್ತದಾರ ಏನಾಯ್ತು ತಿಕ್ಕಂಡ ಮಾಕು ಮಣ್ಣೆ ಒಂಜಿ ವೀಡಿಯೋ ಕೊಂಚ ಒಂಜಿ ಗಚ್ಚಿ ಇರಲ್ಲ ಒಂಚೂರು ಪುಗೆರಲ್ಲ ಬೋಡುಂದು. ಈ ಅತ್ತೆ ಈತ್ ನೀರು ಈತ್ ನೀರು ದಾಲ 4000 ಬೀಡಿ ಕಟ್ಟನಕ್ಲೆ ಎಲ್ಲ ಗೊಚ್ಚಿ ಬೆಚ್ಚ ನೀರು ಅವಲ ಒಂಜಿ ಚೂರು ತಲಿತದ ತಾಟ್ ಮಂತಿ ಎರುಂಡು. ಅತಿ ಇಂಚ ಮಿನಿ ಬೀಡಿ ಕಟ್ಟನ ಟೈಮ್ ಒಂಜಿ ಗಚ್ಚಿ ಈತು ಪೊರ್ತೆತ್ತ ನೆಂಚ ದಿನ ಟೇತು ಬೀಡಿ ಅವು ಅಡಿತದನ್ನೆಲ್ಲ ಪೂರ ಒಚ್ಚಿಲ್ಲ ಎಂಕ್ ಬೀಡಿ ಆಟ ಉಂಡಾವೆ. ಏ ಇರು ಬರ್ಪಾರ ಅಂದ ನಿಜ ನೂಲು ಪಾಡ್ರೆ ಇರು ಗೊತ್ತುಂಡ ಪಕ್ಕಡೆ ಎಂಚ ಬೀಡಿದ ಪುಗೆರೋರಿವ ನೂಲು ಇರ್ನ ನೂಲು ಪಾಡಾಟಿಗೆ. ಏಯ್ ಸೋನಾ ದಾನೆ ತಿರ್ಗುನು ಏತು ಪಕ್ಕ ಇರಲ್ಲ ಸಣ್ಣ ಸೋಕುಂಡು ನೆಟ್ಲ ಅಂದು ಉಂಡು ಇಂಚ ಮಕ್ಕಿತ್ತಿ ನೀರು ಉಂಡದ ಕಟ್ರೆ ಬೀಡಿ ಕಟ್ರೆ ಶೋಕ್ ಆಫ್ ಬೀಡಿ ಸಾಗುನೊಂದು ಪನ್ಪೇರ ತಂಚ. ಆಸೆ ಆಗ್ತದೆ ಕತ್ತೆರ್ನ ಯಬ್ಬಾ ಏರೆಗಾವು ಪಾಪ ದುಂಬುದಕ್ಲೆನ್ ತೂನಾನೆ ಬೇಜಾರಾಪುಂಡು. ಇಡೀ ದಿನ ಸೊಂಟ ಸೋಗಾನೆ ಬೇರಿ ಪೊಲಿ ಉಂಡು ಪನೊಂದಿತ್ತೆ ಬಯ್ಯ ಒಯ್ಕ್ ಆಂಡಲ ರಜೆ ಉಂಡು ರಜೆ ಉಂಡು ಇಡೀ ದಿನ ಆತ ರಾತ್ರೆ ಪಗೆಲು ಇಲ್ಲದ ಬೇಲೆ ಅವಡು ಕೂಡ ಕಟೊಂದು ಕುಲ್ಲು ಬೊಕ ಒಂಜಿ ಕುಳ್ಳುಂಡ ಗಡಿ ಗಡಿ ಲಕ್ಕುಂಡ ಆಪುಜಿ ಪನೊಂದಿತ್ತೆರ್ ಬೀಡಿ. ಇತ್ತೆ ಪೂರ ಇಂಚಿನ ಸೂಪ್ ಬರ್ಪುಜಿ, ಇತ್ತೆ ಪೂರ ಪ್ಲಾಸ್ಟಿಕ್ದ ಸೂಪುಲು ದುಂಬು ಪೂರ ಇಂಚಿನನೆ. ಐಕ್ ಕೂಡ ಅಂಬಿ ಪೂಜೆ ಒಂದಿತ್ತೇರು. ಯಾನ್ ನೆನ್ ತುಳುಟು ಮಲ್ಪುನೆರ್ದ್ಲ ಕನ್ನಡೊಡು ಮಲ್ಪು ಮಲ್ತುದು ಫುಲ್ ದಾಯೆ ಪಂಡ ತುಳುವೆರೆಗಂಗ್ಲ ಗೊತ್ತಿಪ್ಪುಂಡು ಇತ್ತೆಲ ಉಲ್ಲೆರತ ಅಂಚಿದಕ್ಲೆ ಪೂರ ಒಂದು ಪೂರ ಗೊತ್ತಿಪ್ಪಂದು. ಬೊಕೊಂದು ಕತ್ತೆರ್ನಗಲ ಉಂಡು ಕಪ್ಪು ಕೆಂಪು ಪೂರ ತಪ್ಪಾವೊಡು, ಮಂಡೆ ಕೆಂಪು ಪೂರ ಇಂಚ ಬರ್ರೆ ಬಲ್ಲಿ ಕೆಲವು ಉಂಡು ನೆನಪುಂಡು ಎಂಕ್. ಆಮೇಲೆ ಇದು ಫಾಸ್ಟ್ ಆಗುಂದೆನ್ನು ಬಿಜಿ. ಇಂದು ಮಲ್ಲೆಜ್ಜಿತ್ತೆ ಆನ ಕೆಂಪು ಕಪ್ ಕಪ್ಪು ಪೂರ ಊರುಂಡ ಕಟ್ ಇಂದ ಇಂಚ ಪೂರ ಇತ್ತು ಕಪ್ಪಾಯಿನ ಪೂರ ಪಾಡ್ರೆ ಇಜ್ಜಿ ಮಲ್ಲೆಜ್ಜಿ ಬೀಡಿ ಊರು ಬೇರೆಂದ ಆತೆ ಬುಡ್ಚಿದ. ಆಂಡಿರ ಕತ್ತೆ ಈತಾಂಡ್ ಇರೆ ಪೂರ ಕತ್ತೆರ್ದಾಂಡ್ ಇತ್ತನೆಕ್ ನನ ಚೂರು ಚೂರು ಇಂಚ ನೀರನ್ನು ಸೆಡ್ಡೊಡು ಸೆಡ್ಡಿದು ಪೊರ್ಲು ಲಾಯ್ಕಡ್ ಮಿಕ್ಸ್ ಮಲ್ಪೊಡು ನೀರು ಪೂರಾ ಕಡೆಕ್ ತಾಗೋಡು ಇರೆಕ್ ಒಂಜೇ ಲೆಕ್ಕ ನನ ಬೊಕಂದೇನು ಅಟ್ಟಿ ಪತ್ತೋಡು ಅಟ್ಟಿ ಪತ್ತದು ಒಂಜಿ ತೊಟ್ಟೆಡು ಕಟ್ಟು ದೀವೊಡು ದುಂಬು ಪೂರ ಕೆಲವರು ಪೂರ ಚಂಡಿ ಕುಂಟುಡು ಕಟ್ಟುವೆರು ಕೆಲವರು ಪೂರ ಇಂಚನೆ ಕುಂಟುಡು ಕಟ್ಟುವೆರು ಐಕ್ ತಾಟ್ ಇಂದು ಪನ್ಪೆರ್ ತಾಟುಡು ದೀಪುನು. ಇತ್ತೆ ತೂಲೆ ನೀರು ಪೂರ ತಲ್ತುದು ಇಂಚ ಅಟ್ಟಿ ಪತ್ತುಂಡು ನೆಕ್ ತಾಟ್ ಇಂದು ಪನ್ಪೆರ್ ಪಂಡೆನೆ ಯಾನ್ ಒರ ಇಂಚ ಕಟ್ಟುದು ಉಂದೆನ್ ಇಂಚ ತೊಟ್ಟೆದುಲಾಯಿ ದೀವೊಡು ದಾಯೆ ಪಂಡ ಸಾಫ್ಟ್ ಆವೊಡತ್ತ ತೊಟ್ಟೆದುಲಾಯಿ ಕಟ್ಟುದು ದೀಪುನು ದೀದಾಯಿ ಬೊಕ್ಕ ಉಂದು ಸಾಫ್ಟ್ ಆವೊಡು ಆತ್ನೇಟ ನೂಲು ಸುಂದರ ಉಂಡು ಈ ನೂಲುನು ಸುಂದೊಡು ದುಂಬು ಪೂರ ನೂಲ್ದ ರೀಲ್ ಒಂದಿತ್ತು ನೈಕ್ ಸುಂದೊಂದಿತ್ತೆರ್ ತೆಂಡ ರೀಲ್ ಇಜ್ಜಿ ದಾದ ಅಲ್ಪುನು ಒಂಜಿ ಸೂತ ಪೆಡಿಕೆಗ್ ತುತ್ತು ಸುತ್ತೊಡು ಇರೆ ತಾಟ್ ಮಲ್ತಿ ಬೊಕ್ಕ ನೂಲು ಸುತ್ತೆರೆ ಉಂಡು ನೂಲುನು ಬಾರಿ ಇಂದೇಟ್ ಬುಡ್ಪಾವೊಡು ಎನ್ನ ಸುಮಾರು ಚಿಕ್ಕಟ್ಟುಂಡು ಉಂದೆ ಚಿಕ್ಕಟ್ರೆ ಬಲ್ಲಿ ಚಿಕ್ಕಟ್ನ ಲಾಸ್ ಇಂದೇ ಒಂಜಿ ತೂತಡಿಗೆ ಕೊರ್ಲೆ ಸುತ್ತೆರೆ. ನೂಲು ಸುತ್ತುಗ ಸಾದಿಡೆ ಉಪ್ಪುನಕುಲು ಎನ್ನೇರು ಮೂಲು ಬೀಜ ಶುರು ಮಲ್ತಲ ಮೂಲು ಕಲ್ಪವನ ಬುಡಿಯಲ್ಲ ಮೂಲು ಟೀಚರ್ ಗೆತ್ತ ಮುಖಾಲ್ ಸೂಪರ್ ತಂದುಕುಲು ಅಂತಾಲ ಅಂಚೇನಾತ ಜನಕುಲು. ಅಕಲ್ ನೀರೇಟ್ ಎರು ಬೂರ್ನಲ ತೋಜಿ ನಾನು ನೀರಟ್ ಕೆಲೆಂಜಿ ಬೂರ್ನ ಬೇಗ ಪನ್ಪುಜೆರ ಅಂಚ ಅದೇ ಎಂಚ ಎಣ್ಣೆ ನೂಲು ಸುತ್ತದ ಆಪುಜ ಅಂದ್ ಐಕ್ ತಕ ನಿಕುಲೊಂದು ತೂದೆಡಿಗೆಲ್ಲ ಕೊರ್ಪುಜಾರ ತಿಕ್ಕಾಟದನು ಮಾರ ಶೇ ಇಂಚ ಬೀಡಿ ಕಟ್ಟುಂಡ ಎನ್ನ ಬೀಡಿ ಅಟ್ನ ಕಾಸು ಪೂರ ನೂಲಿಗೆ ಅವು ಕಮ್ಮಿ ಬತ್ತ ನವುಲ ಬತ್ತಿ ಪಾಡೋಡ್ಚ ಹಾಂ ಶೇ ಪೂರ ತಿಕ್ಕಟ್ಟುಂಡಿ ಬಾರಿ ಬಂಗಾಳ ಆಯ್ತಾ ತಿಕ್ಕು ಪೂರ ಬುಡ್ಪಾದಿತ್ತೆ ನಿಕ್ಕುಲಿನಿ ಕೊರ್ಪುಜಾರ ಎಂಕ್ ಯಾನೊಂಜಿ ಪೇಪರ್ ನಾಲ್ಕು ಪೇಪರ್ ನಿಕುಲು ತೂತೆಡಿಕೆ ಕೊರ್ಪುಜಾರ್. ದಾದೆ ಹಾಂ ಹಾಂ ಬೇಕದು ಒಂಜಿ ಪೇಪರ್ ಸುಂದುಗ ನಮಕಿತ್ತ ಒಂಜಿ ಕಟ್ಟ ಬೀಡಿ ಆಂಡ ಯಾವತ್ತ ಒಂಜಿ ಕಟ್ಟ ಬೀಡಿಗೆ ಏತ್ ಬೀಡಿ 25 ಬೀಡಿ ಅಲ್ಲೇ ಟಾಂಕಿ ಫುಲ್ ಆಂಡಿಯೆ ಬೊಕ ನಿಕುಲು ಏತ್ ಡೈಲಿ ಬ್ಲಾಗ್ ತೂಪುನತ ಐಕ್ ಯಾನ್ ಬೀಡಿ ಅಟ್ರೆ ಶುರು ಮಲ್ತಿದೆ. ಬೇಗ ನೂಲು ಮಾಡುವ. ಅದೇ ಆ ಮೂಲು ಒಂಜಿ ತಿಕ್ಕ ಆತುಂಡು. ಎನ್ನ ಬೇಲೆ ಆತು ಜೋವುಲ ಬತ್ತಿಲಕನೆ ಬೀಡಿ ಕಟ್ರೆ ಕುಲ್ದೆ ಮೂಲು. ಆಯುಷ್ಗು ಎಕ್ಸಾಮ್ ಅಂಚಲ ಸಾಲ್ಯಾನ್ ನೀರು ಬುಡ್ಪುನು ಅಲ್ಲೇನು ಬಿಡ್ತೀನಿ ಆಯನ್ ಬಿಡ್ತುಜ ಗಂಟೆ ತಾಂಡಿಯೇ ಪೊರ್ತ ಅಣ್ಣ ನಾಡಿ ಪೋಡು ಬೂತಾಯಿಡು ಉಂಡು ದೆಪ್ಪು ಜಾಗೃತೆ ಮಣ್ಣದ ಬಿಸಲೆ ನಮಗೊಂಜಿ ಕಟ್ಟಾಗಿ ಈತು ಬೊರ್ಚಿ ಅನ್ ಸುತ್ತ ಒಂದೇ ಉಲ್ಲೆ ಉಪ್ಪಾಟ್ ಏರೆಗಾಣ ಬೀಡಿ ಕಟ್ನಕ್ಲೆ ಕೊರೊಲಿ ಆತ ಸುತ್ತುಂಡ ಬ್ರೆಂಚಿಗೆ ಕೊರ್ದುಡ್ಪುನ್ ಪೂರ ಎಲ್ಲೆ. ಇಂಕ್ ರಡ್ಡು ಕಟ್ಟ ಕಾಸು ಕೊರುವೆರಾ? ಬೊಚ್ಚ ವರೆಗೆ ಆಂಡ್ ಐತ ಕಾಸು. ರಡ್ಡು ಕಟ್ಟಾವ ಎನ್ನ ರಡ್ಡು ಕಟ್ಟ ಆನಗೆಲ್ಲ ಕಾಂಡೆ. ಆ ಉಂಡಾತ? ಯಾವ ಯಾವ ದಾದ ಅನ್ಪೊಡಿ. ಆಂಡ್ ಪೂರ ರೆಡಿ ಆಂಡ್. ಇರೆ ತಾಟ್ ಮಲ್ತ ಆತನತೆ ಕಡಿಮೆದು ಆಂಡವು. ನಮ್ಮ ನೂಲ್ ಸುತ್ತದ್ಲ ಅಣ್ಣ ಬೀಡಿ ಕಟ್ಟಿಗ ಆಂಡ್. ಪೇಪರ್ ಪೂರ ಪಾಡ್ದು ಸೂಪ್ ರೆಡಿ ಆಂಡ್. ನನ ಬೀಡಿ ಕಟ್ಟುನು. ಉಂದು ಪುಗೆರೆ ಐಡ್ದ್ ಬೊಕ್ಕ ಉಂದು ಇರೆ. ನಮ್ಮ ಇರೆ ಪೂರ ದೀಯರಿಜ್ಜಿ, ಪೂರ ದಿನ ನುಂಗುಂಡತ್ತ. ಐಕ್ ಒಂತೆ ದೀದ್ ಕಟ್ಟುನು. ಬೊಕ ಕತ್ತೆರಿ ಬೋಡು. ಸೈಡ್ ಪೂರ ಎಕ್ಸ್ಟ್ರಾ ಬರ್ಪುಂಡು. ಪೊಟ್ಟು ಕತ್ತೆರ್ನು ನನ್ಪೆರ್ ಐಕ್. ಬೊಕ ಒಂಜಿ ಕುತ್ತು, ಐತಕ್ಕ ನೂಲು ಆಂಡ್. ಬೀಡಿ ಕಟ್ಟುಗ, ಬೀಡಿ ಕಟ್ಟುಗ. ಒಂಜಿ ಇರೆ ದೆಪ್ಪುನು, ಇಂಚ ಇಂಚ ದೀಪುನು. ಐಡ್ದಕ್ಕಂದ್ರೆ ಇಂಚ ಚಿಮ್ಟಿಡ್ ಒಂಜಿ ಚಿಮ್ಟಿ ಪುಗೆರೆ ಪಾಡುನು ಚೂರು. ಐಡ್ದಕ್ಕ ಅವು ಕಡೇರ್ದು ಕೊಡಿ ಮುಟ್ಟ ಇಂಚ ಒಂಜೇ ಲಕ ಉಪ್ಪೊಡು. ಜಾಸ್ತಿ ಕಮ್ಮಿ ಉಪ್ಪೆರೆ ಬಲ್ಲಿ. ಐಡ್ದಕ್ಕ ಇಂಚಂದೆ ಚುರುಂಟುನು, ಇಂದೆಕ್ ಚುರುಂಟುನು ಅಂದ್ ಪನ್ಪೆರ್. ಮಿತ್ತುರ್ದು ಇಂಚ ಚುರುಂಟೆರೆ ಸುರಾಂಡ ಇಂಚ ಇಂಚ ತಿರ್ತು ಮುಟ್ಟ ಚುರುಂಟುನು. ಐಡ್ದ್ ಬೊಕ್ಕ ಇಂದೆಕ್ ಕಡೆನಕ್ಕ್ ಅಂದ್ ಪನ್ಪೆರ್, ಇಂದೆಕ್ ಕೊಡಿನಕ್ಕ್ ಅಂದ್ ಪನ್ಪೆರ್. ಇಂದೆಕ್ ಮಂಡೆ ಉಂದೊಂಚೂರು ಅಗಲ ಉಪ್ಪೊಡು, ಉಂದು ಸಪುರ ಉಪ್ಪೊಡು. ಬೊಕ ಉಂದು ಬಂದಾಯೆರೆ ಬಲ್ಲಿ, ಇಂಚ ಓಪನ್ ಇಪ್ಪೊಡು. ಬೊಕ ಕೆಲವೆರ್ ಉಂಡತೆ, ಇಂಚ ಕಟ್ಟುನಗನೇ ಕಡೆನಕ್ಕ್ ಕೊಡಿನಕ್ಕ್ ಹಾಕುವೆರ್. ಕೆಲವೆರ್ ಕಟ್ಟು ಕಟ್ಟುದು ಸೈಡ್ ದೀಪೆರ್. ಪಂಡ ತೊಟ್ಟೆ ಕಟ್ಟುನು ಅನ್ಪೆರ್ ಅಂಚ. ಐದಕ್ಕೆ ಈ ನೂಲು ಉಂಡತೆ, ಇಂಚ ಪತ್ತೊಡು, ಇಂಚ ಪತ್ತುದು, ಇಂಚ ಪತ್ತುದು, ಇಂಚ ತಿರ್ಗಾವೊಡು. ನೆಕ್ ಚೆಂಡು ನೂಲ್ದ ಚೆಂಡು ಸರಿ ಕುಲ್ದುಜಿ ಇಂದ್ ಪನ್ಪೆರ್. ಉಂದು ಸರಿ ಇಜ್ಜಿಂಡ ಉಂದು ಇಂಚ ಸರಿ ರೌಂಡ್ ಇಂಚ ಪೀಂಟೊಡು. ಜಾಸ್ತಿ ಪೀಂಟಾಂಡಲ ತುಂಡಾಪುಂಡು. ಎನ್ನ ಬೀಡಿ ಆತೊಂಜಿ ಶೇಪ್ ಪತ್ತಿಜಿ. ಇಂಚ ಎಕ್ಸ್ಟ್ರಾ ಪೂರ ಇಂಚ ಬರ್ರೆ ಬಲ್ಲಿ. ಇಂದೆ ಉಂದು ಪೂರ ಚುರುಂಟುನೆಟ್ ಉಪ್ಪುನು. ಇಂಚ ಅಂದೆ ಮಂಡೆ ಒಂತೆ ಅಗೆಲ, ಕಡೆ ಒಂತೆ ಸಪುರ, ಇಂಚ ಬರೊಡು ಬೀಡಿ. ಉಂದು ನಮ್ಮ ಇಂಚ ಬೀಡಿ. ಅಂಚನೆ ಕುಡ ದೆಪ್ಪುನು. ಇಂಚ ನಾರ್ ಇತ್ತುಂಡ ಇಂಚ ನಾರ್ ದೆಪ್ಪೊಡು, ಇಂಚ ದೆಪ್ಪೊಡು. ಇಂದೆಕ್ ನಾರ್ ದೆಪ್ಪುನು ಅನ್ಪೆರ್. ಕೈತ ಬ್ಲೇಡ್ ಇಜ್ಜಿಂಡ ಈ ಕತ್ತೆರಿ ಇಂಚ ದೀದ್ ಇಂಚ ದೆಪ್ಪುನು. ಐಡ್ದ ಕೂಡ ಸೇಮ್ ಪ್ರೊಸೆಸ್. ಇಂಚ ಪಾಡುನು, ಇಂಚ. ಇಂದೆ ಕೆಲವೆರ್ ಉಂಡತೆ, ಬಿರೆಲುಗ್ ಒಂಜಿ ಉಗುರ್ಲಕ ಹಾಕುವೆರ್. ಐಟ್ ಇಂಚ ಕೊಡಿನಕ್ ಕಡೆನಕ್ ಹಾಕುವೆರ್. ಅವು ಒರಿಯೆರ್ ಒಂಜೊಂಜಿ ಅಭ್ಯಾಸ ಮಂತಿಲಕ. ಯಾನ್ ಇಂಚ ತೊಟ್ಟೆನೆ ಕಟ್ಟುದು ದೀದ್ ಉಂದು ಮಲ್ತೊಂದಿತ್ತೀನಿ. ಅಂಚ ಎಂಕ್ ಇಂಚ ಅಭ್ಯಾಸ. ಯಾನ್ ಕಲ್ತುದಿನೇ ಅಂಚನೆ. ಅವು ಅಕುಲಕುಲು ಕಲ್ತಿಲಕ ಅರ್ದಕ್ಕ ಇಂಚ ಹಾಕುನು. ಒಯ್ಕುಲು ಎಲ್ಲ ತೂಕ ಬ್ರೆಂಚಿಡ್ ದಾದ ಪನ್ಪೆರ್ ಬೀಡಿಗ್. ನಿಕ್ಲೆಲ್ನೆಲ್ಲ ಪೋಪೆ, ನಿಕುಲ್ಲ ತೂಲೆ ದಾದ ಪನ್ಪೆರ್ ತೂಲೆ. ಎನ್ನ ಪ್ರತಿ ಬೀಡಿಡ್ ಇಂಚ ಕತ್ತೆರ್ರೆ ತಿಕ್ಕುಂಡು. ಇಂಚ ಕತ್ತೆರ್ರೆ ತಿಕ್ಕೆರೆ ಬಲ್ಲಿ. ಎಂಕ್ ಬೀಡಿ ಆವೊಡು. ನಕ್ಲೆ ಇರ್ದಾದನೆಟೆ ಬ್ರೂಸ್ಲಿ ಲಕ. ಯಾನ್ ತೂಪುಣ ಎಂಚ ಕಟ್ಟು ಎಲ್ಲೇ ತಾರಿ ಬರೋದು. ಎನ್ನ ನೂಲು ಉಂಡು ಎಲ್ಲೆ. ಅರಿ ಏತ್ ಬರೋದು? ಏತ್ ಬೀಡಿ ಆಪುನ ಆ ತಾರೀಖ್ ಅನಪ್ಪುನು. ಮೇರ್ ಪನೊಂದಿತ್ತೆರ್, ಏಪ್ಪಯ್ಯ ಒಂಜಿ ಕಟ್ಟ ಆಯೆರೆ ಗೊತ್ತೈನ್ ಬೀಡಿಂದು ಆಂಡ್ ಎಲೆನ್ಮ ಬೀಡಿ ಆಂಡ್. ಇಂದ ರಡ್ಡ್ ನಾಲ್ ಆಜಿ ಏಲ್ ಆಂಡ್. ರಪ್ಪ ಇತ್ತು ಒಂಜಿ ಕಟ್ಟ ಕಟ್ಟುದ್ಲ ಪೋಪು ನಿಕ್ಲೆ ತೋಜ್ಪಾದ್. ಬೊಕ ನನ ತಿಕ್ಕುನು ನಮ ಎಲ್ಲೆ ಬೀಡ್ದ ಬ್ರೆಂಚಿಡ್. ಬೀಡಿ ಕಟ್ಟುನ ಭಯಂಕರ ಅವಸ್ಥೆ ಆತ. ನೂಲು ಪಾಡ ಗೊತ್ತುಂಡು ಪಂಡ ಅದಕ್ಕೆ ತುಕ ಪಾಡ್ಲ. ದಾನೆ ಗೊತ್ತಿಜ್ಜಂದೆ? ತುಕ ತುಕ ಪಾಡ್ಲ ತುಕ. ದಾನೆ ಗೊತ್ತಿಜ್ಜಂದೆ ಅವಳಲ್ಲ. ಇಂದ ಎನ್ನ ಬೀಡಿ ಆತೊಂಜಿ ಸರಿ ಆಪುಜಿ. ಇಂಚ ಕತ್ತೆರ್ರೆ ತಿಕ್ಕೆರೆ ಬಲ್ಲಿ, ಪೊರ್ಲ ಆವೊಡು ಪಂಡ ಅಭ್ಯಾಸ ಇಜ್ಜತ್ತ. ಏಪ ಕಟ್ಟುದಿನ ಇನಿ ಕೋಡೆನ ದಾಲ ಏತೊಡ್ಸಾಣಿ ಯಾನ್ ಬೀಡಿದ ಸೂಪ್ ಮುಟ್ಟ ಅಂದೆ. ಇಚ್ಚಪ್ಪ ಆಯ್ ಶೆಲ್ಲಿ ಉಪ್ಪುನಾಗ ಯಾನ್ ಇಲ್ಲಡೆ ಪೋಂಡ ಮಲ್ತೊಂದಿಜ್ಜಾಂಡ, ಹೆಲ್ಪ್ ಮಲ್ತೊಂದಿಜ್ಜಾಂಡ ಬಾರಿ ಕಮ್ಮಿ ಉದಾಸೀನ ಒಂದಿತ್ತು ನಿಂಕ್. ಓ. ಏಪ್ಪ ಕಲ್ತಿದಿನ ತೂಲೆ. ಕಲ್ತಂಡ ಮರಪುಜಿ ಪನ್ಪುನು ಉಂದೇಕೆ ಅತ್ತ. ಒಂಜಿ ದಾದಾಂಡಲ ಒಂಜಿ ಪನ್ಪಿನಿ ಪನ್ರೆ ಆಪುಜಿ. ನರಮಣಿ ಏಪ ಎಂಚೊಪ್ಪೆರ್. ಒಂಜಿ ಕಷ್ಟ ಕಾಲ ಬತ್ತುಂಡ ಅದ ಬೀಡಿ ಕಟ್ಟುದು. ಆಂಡ ಇತ್ತೆ ಆವಂದಪ್ಪ. ನಮ್ಮ ದಿನಕ್ 200 ಬೀಡಿ ಆಂಡನೆ ಮಲ್ಲ. 200 ಬೀಡಿ ಕಟ್ಟುದು ವಾರಗೆ ವಾರಗೆ ಏತಾವು ದಿನ ದೆಪ್ಪೊಲಿಯ? ಏಳ್ನೂರು ಕಟ್ಟೋದಿತ್ತೆ ಬಂಗೋಡ ಅವಲ ಲಕ್ಕುದು. ಎಂಕ್ಲೆಗ್ ಶಾಲೆರ್ದ್ ಬತ್ತುದು ಕೂಡ ಬೀಡಿ ಕೊನಯೆರೆ ಇತ್ತುಂಡು. ಯಾನ್ ಎಂಕಲ ಇಲ್ಲ ಕೈತಲ್ದಕ್ಲು ಒಂಜಿ ರಡ್ಡ್ ಮೂಜಿ ಜನ ನಾಲ್ ಜನ ಒಟ್ಟಿಗೆ ಪೋಪುನು. ನಿಕ್ಕ್ ಬೀಡಿ. ಬೀಡಿ ಕೊನರೆ ಎನ್ನ ಕರೆಕ್ಟ್ ವಿಷಯ ಪಂಡ? ಬೊಡ್ಚಿತ್ತೆ. ಶಾಲೆಯಲ್ಲಿ. ಬೊಡ್ಚಿತ್ತೆ. ಶಾಲೆಯಲ್ಲಿ. ಎನ್ನ ವಿಷಯ ಕನ್ನಡ ಸಾಲೆ. ಬತ್ತೆ ಅಂದು ಬತ್ತ ಪೂರ ದಾದ ಲಕ್ಷ ಜನ. ಮುಚ್ಚಿ ಲಕ್ಕ ಲಕ್ಕ ಲಕ್ಕ. 25 ಬೀಡಿ ಆಂಡ್ ನನ ಈ ಬೀಡಿನುಂಡತ್ 25 ಬೀಡಿ ಆಯ್ ಬೊಕ್ಕ ನೇನು ಕಟ್ಟ ಹಾಕುನು ಪನ್ಪೇರು. 25 ಬೀಡಿದ ಕಟ್ಟ ಮಂತದಂದೆ ಇಂಚೊಪ್ಪೊಡು 4 4 3 ಐರ್ದ ಬೊಕ್ಕ ಕಟ್ಟ ಹಾಕುನಾಗ ಉಂಡತ್ತ ನೂಲು ಇಂಚ ಡಬ್ಬಲ್ ಮನ್ಪೊಡು. ಇಂಚ ಡಬ್ಬಲ್ ನಮ್ಮ ಬೀಡಿ ಕಟ್ನಾಗ ಸಿಂಗಲ್ ಆತ, ಕಟ್ಟ ಹಾಕುನಾಗ ಇಂಚ ಡಬ್ಬಲ್ ಡಬ್ಬಲ್ ಮಂತದು ಇಂಚ ನೇನು ಚೆಂಡು ಕುಲ್ಲಾವಡು ನೆಲ್ಲ ಸೇಮ್. ಐರ್ದ ಬೀಡಿ ಪೊರ್ಲಾಂಡ ಕಟ್ಟ ತಿರ್ಗಾಯರ ಆತ ಬಂಗ ಇಜ್ಜಿ ಇಂಚ ಕಟ್ಟ ತಿರ್ಗಾವಡು ಇಂಚ ನೂಲ್ದ ಚೆಂಡನ್ ಪೂರ ಇಂಚ ಅಡಿಕ್ ಪಾಡೊಡು. ಐರ್ದ ಬೊಕ್ಕ ಉದ್ದ ಕುದ್ಯ ದೆಪ್ಪೊಡು, ಕುದ್ಯನ್ ಉಲಾಯಿಗ್ ಪಾಡೊಡು, ಉದ್ದ ಬೀಡಿನ ಪಿದಯಿಗ್ ಪಾಡೊಡು ಇಂಚ. ಐದಕ್ಕ ಪೂರ ಇಂಚ ತಿರ್ಗಾವಡು ಇಂಚ ಇಂಚ ತಿರ್ಗದುಂಡತ ಪೂರಿ ಬಾಯಿ ಪೂರ ಇಂಚ ಒಂಜೇ ಸೈಡ್ಗೆ ಬರೋಡು ಇಂಚ ಇಂಚ ಒಂಜೇ ಸೈಡ್ಗೆ ಬಾಯಿ. ಐರ್ದ ಬೊಕ್ಕ ನೇನು ಇಂಚ ಟೈಟ್ ಮನ್ಪೊಡು. ಟೈಟ್ ಮಂತಿನೆಟ್ ಕಟ್ಟ ಪಂದೆರೆ ಬಲ್ಲಿ ಆತ್ ನೀರು ಇಪ್ಪೊಡು. ಇಂಚ ಕಲ್ಲರ್ ಬೀಡಿ ಉಪ್ಪೆರೆ ಬಲ್ಲಿ, ಕಲ್ಲರ್ ಬೀಡಿ ದೆತ್ತುದು ಬೇತೆ ಎಡ್ಡೆ ಬೀಡಿ ದಿವೊಡು. ಇಜಿಂಡ ಅವೆನ್ ಒಂಚೂರು ಕುದ್ಯ ಮಂತುದು ಉಲಾಯಿಗ್ ದಿವೊಡು ಇಂಚ. ಉಂದು ಗೊತ್ತಿಜನ್ನಕ್ಲೆಗೋಸ್ಕರ ಮಾತ್ರ ಒಂಜಿ ತುಯ್ಯರ ಒಂಜಿ ದುಂಬುದ ಪೂರ ಒಂಜಿ ತೂವಡ್ ಉಂದು ಆತೆ. ಉಂದುಲ ಒಂಜಿ ಮಲ್ಲ ವಿಷಯನ ಪಂದ್ ಕೆಲವೆರ್ ಉಲ್ಲೆರ್ ಐಕ್ಲ ಪನ್ಪುನಕ್ಲು. ಇಂಚ ಉಂದೆ ಇಂಚ ಸೆಟ್ ಆವೊಡು ಇಂಚ ತೋಜುಂಡ ಇಂಚ ಬರೊಡು ಬೀಡಿ ತೂಕ ಇದೆಗ್ ಯಾವು ನನ್ನಂತ ಇರೆ ಉಂಡು. ನೇನು ಆಂಡ ಬೊಕ್ಕ ಕಟ್ಟುಗ ಬೊಕ್ಕ ನನ ಎಲ್ಲ ಬೀಡಿದ ಬ್ರೆಂಚಿಡ್ ತಿಕ್ಕುಗ. ಈತ್ ಕಟ್ಟುದಾಂಡತ್ತ ಯಾವು ನನ ಎಲ್ಲ ಬೀಡಿದ ಬ್ರೆಂಚಿಡ್ ದಾದ ಪನ್ಪೇರು ತೂಕ ನಿಕ್ಲೆನ್ಲಲ ತೋಪೆ. ಬೀಡಿ ಮಾತ್ರ ಶೋಕ ಆನಂದ ಆಪುಂಡು ಎಂಕ್ ದಾಯ್ತುಲೆ ಕಡೆ ಪೂರ ಬಂದಾಯರೆ ಪೂರ ಬಲ್ಲಿ ಕೊಡಿತುಲೆ ಶೋಕ್ ಸೆಟ್ ಆತಂಡ್. ನನ್ನಂತ ಬೇಲೆ ಉಂಡು ಇಲ್ಲದ ಬೇಲೆ ಮನ್ಪುಗ ಬೊಕ್ಕ ನೀನು ಕಟ್ಟುಗ ದಾಯಿ ವೇಸ್ಟ್ ಮನ್ಪುನ ಇರೇನು. ಒಂಜಿ ಪೂಜಿ ಕಟ್ಟ ಬೀಡಿ ಆವಾನ್ ಒಂಜಿ ಗಚ್ಚಿರೇಟ್ ಒಯ್ ಒಂಜಿ ಕಟ್ಟ ಬೀಡಿ ನೀತು ಪೊರ್ತ ಅಣ್ಣ ಮಂದ ಬೀಡಿ ಕಟ್ಟ ದಿನ ದೆಪ್ಪುನು ಇತ್ತದ ಕಾಲಡ ಆವ ಸಾರಾಗಿ 210 ಅತ್ತ ಕೊಡೆತು ಬಣ್ಣ 210. ಒಂಜಿ ಕಟ್ಟ ಬೀ ಒಂಜಿ ಚಿರೆ ಹತ್ತಿರ ಒಂಜಿ ಕಟ್ಟ ಬೀಡಿ ಕಟ್ಟನಾನೆ ಬೇರಿ ಒಂಜಿ ಲೆಕ್ಕ ಆಪುಂಡು ಲೆಕ್ಕ ಆಪುಂಡು. ಮೇರೆಗೆ ಬಾರಿ ನೂಲು ಪಾಡ್ರೆ ಗೊತ್ತುಂಡು ಅದ ತೂಕ. ಮುಂಚೆಲ್ಲ ಹೀಗೆ ಸಂಜೆ ಎಲ್ಲ ಸ್ನಾನ ಎಲ್ಲ ಮಾಡಿ ಕನ್ನಡ ಈಗ ಹಿತ್ತಲಲ್ಲಿ ಕೂತ್ಕೊಂಡು ಗಂಡ ಹೆಂಡತಿ ಹೀಗೇನೆ ನೂಲು ಹಾಕುದು, ಅಂದು ಗಂಡ ಹೆಂಡತಿ ಹೆಂಡತಿ ಕಟ್ಟುವುದು, ಗಂಡ ಹೀಗೆ ನೂಲು ಹಾಕಿ ಕೊಡುವುದು. ಒಳ್ಳೇದಾಗ್ತದೆ, ಒಳ್ಳೇದಾಗ್ತದೆ. ಗೊತ್ತುಂಡ ತಗ ಎಲ್ಲ ಚೆಂಡು ಲಕ್ಕಿಜಿಂಡ ಯಾವ ಆ ತಿನಿಕಲಿಲ್ಲ ಏರ್ ಬೀಡಿ ಕಟ್ಟಂತ ಇರಗೆ ಎಂಚ ಗೊತ್ತು ದಾನೆ ಗೊತ್ತಿದ್ದಾರೆ ಅದು ಏರ್ ಕಟ್ಟಂತೇರು ಹೌದಾ? ಇರ್ನ ಅಮ್ಮ ಕಟ್ಟಂತಿದ್ದಾನ ಆರು ಕಟ್ಬೇಕ ಈಗ ಹೌದಾ? ಅದು ಬಗ್ಗೆ ಎಂಚ ಇದೆ ಗೊತ್ತು ದಾನೆ ಬರಲಾಗಿ ಅಂತಾರ. ನಾನು ಬೀಡಿ ಕಟ್ಟ ಒಳಗೆ ಹೋಗಿ ನೂಲು ಮಾಡ್ರ ಬಲ್ಲಿ. ಅವೇ ಮುಂಚೆಲ್ಲ ಹಾಗೆ ಎಲ್ಲಿಯಾದ್ರೂ ಬೀಡಿ ಕಟ್ಟದಿದ್ರೆ ಅಲ್ಲಿ ಹೋಗಿ ನೂಲು ಹಾಕಿದ್ರೆ ಆಯ್ತು, ಟೈಮ್ ಪಾಸ್ ಆಗ್ತದೆ, ಒಳ್ಳೆ ಟೈಮ್ ಪಾಸ್ ಆಗ್ತದೆ ಮುಂಚೆಲ್ಲ ಹಾಗೆ. ಹೌದಲ್ಲ ತುಳು ಬರ್ಪುಜಿರೆಗ್ ತುಳು ಮಾತಾಡಿಗೆ ಬಾರದು, ನಮ್ಮೂರಲ್ಲಿ ಬೈತಾರೆ ತುಳು ಮಾತಾಡಿದ್ರೆ. ಯಾವ ಊರು? ನಮ್ಮ ಬಿಜಾಪುರ. ಇದು ಇಂಜೆ ಪೊಕ್ಕಡೆ ತುಳು ಪಾತೆರ್ಲೆ ದಾದ ಆಲೊಂಜಿ ಎಕ್ಕಡ್ ನಿಂಚ ಅಂತ ತೂಪ ಅಪ್ಪ ದಾದ ಭಯಾನಕ ದೀನ ದೃಷ್ಟಿ ದೆಪ್ಪುಜಾಲು ಭಯಾನಕ ಬೀಡಿ ಕಟ್ಟದ ಇಂಚ ಕಾಯ್ತಲ್ಲ ಫಿರಂಗಿ ಕಡ್ಲೆ ಸಾಲೆ ಪೂರ ಎಣ್ಣೆ ಕಂಡನೆ ಕೊಡಿ ದೀನಮ್ನೆ ದಾಯ ಬೀಡಿ ಅಟ್ಟೊಂದುಲ್ಲೇರು ತಿರ್ಗಾವಡ ಬೇ ತಿರ್ಗದಾತುಂಡು ಹಾಳು ಮಲ್ತ್ ಪೊಡ್ಚಿ ನಾನ ಕಟ್ ಹಾಕೋಡ ಬೊಡ್ಚಿ ಕಲ್ಲರ್ ಬೀಡಿ ಮೂಜಿ ಕಟ್ಟ ಆತಂಡು ಒಂಜಿ ಇರತ್ತ ಒಂಜಿ ಬೀಡಿ ಆತಂಡು. ಅಲ್ಲಿ ಅವು ನೂಲು ಅವು ಪೂರ ಕಂತೆ ಬರ್ಚಿ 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 ಹೆಂಗ್ ಕೊರ್ಚಿ ಹೆಂಗ್ ಕೊರ್ಚಿ ಬರ್ಚಿ ಅಲ್ಲ ಜಾವ ಏರ್ನ ಲೆಕ್ಕ ಇರ ಬೂಕಿಜ್ಜೆ ಹೆಂಗ್ ಕೊರ್ಚಿ ಅಂಕೊಂಜಿ ಲೆಕ್ಕ ಮಾತ್ರ ತೋಷ್ಪಾಯರ ಮಾತ್ರ ಬರ್ಚಿ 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 ಮಜಿರಿ ಬರ್ಚಿ. ನೋಡಿ ಹೀಗೆ ಇರ್ತದೆ ಬೀಡಿ. ನೋಡಿ ನಾನು ಕಟ್ಟಿದ ಬೀಡಿ ಇಷ್ಟು ಉಂಟು ನೋಡಿ. ಸರಿ ಆತಡ ಸರಿಯಾಗಿದೆ ಅಂತೆ. ಕಪುರ ತೋರ ಪುರ ಕರೆಕ್ಟ್ ಆಗ್ತದೆ ನೋಡಿ. ಈರ್ ಯಾನ್ ಮಜುರಿಗಿಂದ ಯಾನಲೆ ಒರಿ ದಿನ ಪುಗೆರೆ ನೂಲು ಪೂರ ಕಂತೆ. ಐಟ್ 21 ಬೀಡಿ ಉಂಡು. ಆಂಡ ಒಂಜಿ ಗಚ್ಚು ಬತ್ತಿ ನಾವು ಅಲ್ಲಿ ಅದೇ ಎಲ್ಲಿಯ ಗಚ್ಚದೆ. ಅವೇ ಯಾನ್ ಅಂಚೆನೆ ಕತ್ತೇರು. ಹಾ, ಜಾಗ್ರತೆ ಕತ್ತೇರು. ಆ ಪಂಡ ಬರ್ತ ಆವ ಪಂಡ ತುಯ್ಯಾರತ ಬೀಡಿ ನಮ್ಮ ದುಂಬುದಕುಲು ಕಟ್ ಅಕಲೊಂಜಿ ಕಸುಬು, ಅಕಲೊಂಜಿ ಬದುಕುನು ನಿಕ್ಲೆಡ ಈ ವಿಡಿಯೋಡು ಶೇರ್ ಮಂತೆ. ನಿಕ್ಲೆ ಮತ ಇಷ್ಟ ಆತುಂಡು ಪಂದ್ ಎನ್ನುವೆ. ಯಾನ್ ನಿಕ್ಲೆ ತಿಕ್ಕುವೆ ನನೊಂಜಿ ವಿಡಿಯೋಡು. ಆತ್ನೇಟ ಟೇಕ್ ಕೇರ್, ಬಾಯ್.